ಪೂರಕ್ಲೆಲ್ಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ಅನ್ನಪೂರ್ಣ ಕಿಚನ್ಗೆ ನಿಕ್ಲಿನ ಮಾತೆರಿಂದ ಮೋಕೆಡ್ ಎತ್ಕೊಂಡೊಂದಿಲ್ಲ ನಿಗುಲು ನನ್ನೆಲ್ಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿಜ್ಜಾಂಡ ಸಬ್ಸ್ಕ್ರೈಬ್ ಮಲ್ತು ಆಯ್ತಾ ಬರೀಟಿತ್ತಿನ ಬೆಲ್ ಬಟನ್ ಆಲ್ ಬಂದು ಪ್ರೆಸ್ ಮಲ್ಪಲೆ ಇನಿ ನಮ್ಮ ತರು ಬೂತಾಯ್ದ ಒಂಜಿ ಮಸಾಲ ಮಲ್ಪುಗ ಐಕು ಮುಲ್ಪೈ ಅಂತಲೇ ತರು ಬೂತಾಯಿ ಕ್ಲೀನ್ ಮಲ್ತಿ ಒಂದೆ ಒಂದೇನು ಸಜ್ಜು ಮಲ್ತು ಪತ್ತೊಂದು ಬೈದೆ ಒಂದು ತೆಲಿಂಬೆ ಚೂರು ಮಂಜಲ್ದ ಪುಡಿ ಚೂರು ಉಪ್ಪು ಪಾರ್ದು ಒಂದು 20 ನಿಮಿಷ ದೀದಿತ್ತೆ ಬೊಕ್ಕ ಅವೇನು ಶೋಕು ಲುಂಬುದು ಕೊಂಡತದು ದೀಯೆ ಇತ್ತೆ ನಿಕ್ಕೊಂಜಿ ಮಸಾಲ ಮಲ್ಪುಗ ಇತ್ತೆ ಒಂಜಿ ಪ್ಲೇಟ್ ಗ್ಯಾನ್ ಒಂಜಿ 3 ಚಮಚದಾತು ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ 3 ಚಮಚದಾತು ಮುಂಚಿದ ಪೊಡಿ ನಿಗಲು ಕಡೆ ಮುಟ ಸ್ಕಿಪ್ ಮಲ್ಪುಂದೆ ತೂಲೆ ಮಸ್ತ್ ಶೋಕ ಆಪುಂಡು ಈ ಮಸಾಲ ಐಕಿತ್ತೆ ತುಲೆ ಮುಂಚಿದ ಪೊಡಿ ಆಯಿ ಬೊಕ್ಕ ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ಒಂಜರ ಚಮಚದಾತು ಬೊಕ್ಕ ಮಂಜಲ್ದ ಪುಡಿ ಒಂಜಿ ಅರ್ಧ ಚಮಚದಾತು ಒಂಜಿ ಅರ್ಧ ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೊಕ್ಕ ಒಂಜಿ ಮಲ್ಲ ಲಿಂಬು ಅಂಡ ಅರ್ಧ ಯಾವು ಎಲ್ಲೆ ಲಿಂಬು ಅಂಡ ಒಂಜಿ ಲಿಂಬು ಆಯ್ತಾ ರಸ ಪುಂಟುಲೆ ಉಂದೆನಿತ್ತೆ ನಮ್ಮ ಬೆರವುಗ ಫಸ್ಟ್ ಇತ್ತೆ ರಸ ಪುಂಟು ದಾಂಡ ಬಿತ್ತು ಬೂರು ಆಯ್ತಾ ಲಿಂಬೆದ ಬಿತ್ತು ಪೂರ ಪೂರಿಯರ ಬಿಡು ಚಂಚ ಈಗಲೊಂದು ಅರಿಪೆದ ಮೂಲಕ ಲಿಂಬುನ ಅರ್ತಂಡ ಶೋಕ್ ಹಾಪುಂಡು ಬಿತ್ತು ಪೂರ ಮಸಾಲಗು ಬೋರುಜಿ ಇದು ತುಲೆ ಒಂದೇನು ಇಂಚ ಬೆರವಡು ಒಂದಿತ್ತು ತುಲೆ ಹದ ಗಟ್ಟಿ ಉಂಡು ನೆಕ್ ಒಂಜಿ 2 ಚಮಚದಾತು ನೀರು ಪಾಡ್ಗ ತುಲೆ ನೀರು ಪಾಡ್ದು ನೆತ್ತ ಹದನ ಸರಿ ಮಲ್ತು ನೋಡು ಮಸ್ತ್ ತೆಲ್ಪುಲತ್ತು ಮಸ್ತ್ ಗಟ್ಟಿಲತ್ತುಲೆ ಈ ಹದ ಇದು ನಮ್ಮ ನೆಕ್ ಮೀನನ್ನು ಪಾಡ್ದು ಮೀನನ್ನು ಮೊರೆಂಕದು ದಿಯೋಡು ನೆತ್ತು ತುಲೆ ಪೂರ ಮೀನ್ದ ನೀರನ್ನು ಪುಂಟುದು ನಮ್ಮೊಂದೇನು ಮೀನನ್ನು ಮಸಾಲಗು ಮೊರೆಂಕದು ದಿಯೋಡು ಒಂಜಿ 15 ನಿಮಿಷ ನಮ್ಮ ಇಂಚೆನೆ ಮುಚ್ಚಳ ಮುಚ್ಚಿದು ಸೈಡ್ಗೆ ದೀದು ಬುಂಡ ಆಂಡ್ ಇಂಚ ಮಸಾಲ ಮಸ್ತ್ ಶೋಕ ಆಪುಂಡು ಖಂಡಿತ ನಿಕ್ಲವರ ಟ್ರೈ ಮಲ್ಪಲೆ ನಿಕ್ಲ ಅಭಿಪ್ರಾಯ ನಿಂಗೆ ಕಮೆಂಟ್ ಮೂಲಕ ಪನ್ಲೆ ಇದು ಒಂಜಿ ಮಿಕ್ಸಿ ಜಾರಿಗೆ ಒಂಜಿ ಏಲೆನ್ಮ ಕೆಂಪು ಮುಂಚಿ ಆವು ಬೊಕ್ಕ ಕೊತ್ತಂಬರಿ ಜೀರಿಗೆ ಮೆತ್ತೆ ಬೊಕ್ಕ ಓಮ ಕೊತ್ತಂಬರಿ 2 ಚಮಚ ಜೀರಿಗೆ ಅರ್ಧ ಚಮಚ 1/4 ಚಮಚ ಓಮ ಚಿಟಿಗೆದಾತು ಮೆತ್ತೆ ಪಾಡಿಯೆ ಉಂದೇನಿತ್ತೆ ನಮ್ಮ ಒಂತ ನೀರು ಪಾಡ್ದು ಸಣ್ಣ ಕಡೆವಡು ಸಣ್ಣ ಪೇಸ್ಟ್ ಮಲ್ಪೊಡು ಉಂದೇನು ಕೆಂಪು ಮುಂಚಿ ಅಂಚೂರು ಲುಂಬುದು ಪಾಡಿಯೆ ತುಲೆ ಉಂದೇನು ಸಣ್ಣ ಕಡೆದು ಪದಾರ್ಥ ಮಿಕ್ಸಿ ಜಾರಿಡು ತುಲೆ ಮಸ್ತ್ ಸಣ್ಣ ಆವಡು ಈ ಪೇಸ್ಟ್ ತುಲೆ ಸಣ್ಣ ಆತಂಡು ಇತ್ತೆ ನಮ್ಮ ಒಂದೇನು ಎಂಚ ಮಲ್ಪೊನೊಂದು ತೂಕ ನಮ್ಮ ಮಸಾಲ ಮೊರೆಂಕದು ಮೀನೊಂದು ಇದ್ಲ ಒಂಜಿ 20 ನಿಮಿಷ ಆಂಡು ಇತ್ತೆ ಒಂಜಿ ಪ್ಯಾನ್ಗೆ ಅಂತುಲೆ ಒಂದು ಎಣ್ಣೆ ಪಾಡಿಯ ಒಂದು 4 ಚಮಚ ಇದು ಈ ಮೀನನ್ನು ನಮ್ಮ ಮೊರೆಂಕದ ಇತ್ತಿನ ಮೀನನ್ನು ತುಲೆ ಒಂಜೊಂಜಿ ಒಂಜಿ ಆ ತವಕ್ಕೆ ಪಾಡ್ದು ಕಾಯ್ಪೊಡು ಫಸ್ಟ್ ತುಲೆ ಇಂಚ ಒಂದು ತರುಬೂತೈ ಆನೆಡ್ ಹತ್ರ ಒಂಜೇ ತವಟ್ಟು ಪೂರ ಮೀನಿಂದ ನಮಗೆ ಕಾಯ್ಪರೆ ಆಪುಂಡು ಮುಲ್ಪೊಂಜಿ 20 ತರುಬೂತೈ ಉಂಡು ಒಂದೊಂದುಲೆ ಲೈನ್ ಡಿಂಚದಿಂದ ನಿಕ್ಲೆ ಕಾಯ್ಪರೆ ಆಪುಂಡು ಬೊಕ್ಕ ಒರಿಜಿನ ಮಸಾಲೆ ಎಲ್ಲ ನಿತ್ತ ಮೇಲಿಗೆ ಪಾಡ್ದು ನಮ್ಮ ಬುಡುಡು ಆಯ್ತು ಚೂರು ಮಸಾಲ ಒರಿದಿತ್ತಂಡ ಬೊಕ್ಕ ಅವನೇನು ನಮ್ಮ ಮೀಡಿಯಮ್ ಫ್ಲೇಮ್ಡೆ ಮಧ್ಯಮ ಉರಿಟು ಮುಚ್ಚಳ ಮುಚ್ಚಿದ ನಮ್ಮ ಬುಡುಡು ಒಂಜಿ 10 ನಿಮಿಷ ಒಂಜಿ ಸೈಡ್ದಲೇ ಕಾಯಿಗಿನ ನಮ್ಮ ಅವನೇನು ಮಕ್ತು ಪಾಡೋಡು ಇಂಚ ಮಕ್ತು ಪಾಡ್ದು ನನ್ನೊಂಜಿ ಸೈಡ್ಲ ಅಂಚನೆ ಕಾಯ್ಪೊಡು ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಅಂಚನೆ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ ನಮ್ಮ ಫೇಸ್ಬುಕ್ ಪೇಜಿಲ್ಲ ಫಾಲೋ ಮಲ್ಪರೆ ಮರಪೊಡ್ಚಿ ಇದು ತುಲೆ ಒಂದೇನು ಪೂರ ಮಕ್ತು ಪಾಡ್ದಾಂಡು ಇದು ನಮ್ಮ ಒಂದೇನು ಚೂರು ಮುಚ್ಚಲ ಮುಚ್ಚಿದು ಒಂದು 5 ನಿಮಿಷ ಬುಡ್ಕ ತುಲೆ ಐತೆ ಡ್ರೈ ಆತನೈತೆ ಮಸಾಲ ಪೂರ ಆಜಿದು ಪೋಂಡು ಒಂದೈತೆ ಯಾವು ನಮ್ಮ ಗ್ಯಾಸ್ ನಾನೊಂಜಿ ಬಾಣಲೆ ದೀತೆ ಮುಲು ಕರ್ಬದ ಐಕೊಂಜಿ 2 ಚಮಚ ಎಣ್ಣೆ ಅರ್ಧ ಚಮಚದಾತು ಸಾಸಿವೆ ಪಟಪಟ ಪಂಡ್ಕಿನ ಒಂತೆ ಬೇವಿರೆ ಜಾಸ್ತಿ ಬೊಡ್ಚಿ ಒಂಚೂರು ಬೇವಿರೆ ಪಾಡ್ಲೆ ಬೇವಿರೆ ಫ್ರೈ ಹಾಕಿನ ಪೊತ್ತುದಾಕಿನ ನಮ್ಮ ಶುಂಠಿಲ ಬೆಳ್ಳುಳ್ಳಿಲ ಕಟ್ ಮಲ್ದಿನ ಶುಂಠಿ ಬೆಳ್ಳುಳ್ಳಿಲ ಜಾಸ್ತಿ ಬೊಡ್ಚಿ ಬೆಳ್ಳುಳ್ಳಿ ಒಂಜಿ ಮೂಜಿಯಾರಿ ಶುಂಠಿ ಒಂಜಿ ಎಲ್ಯ ತುಂಡು ಅವೆಲ್ಲ ಮೂರ್ದು ಪಾಡ್ಲೆ ಬೊಕ ಒಂಜಿ ನೀರುಳ್ಳಿಲ್ಲ ಮೂರ್ದು ಮುಲು ಪಾಡ್ಯ ಒಂದೇನು ಚೂರು ನಮ್ಮ ಪೊದ್ಪೊಡ್ತುಲೆ ಇಂಚ ಮಧ್ಯಮ ಉರಿಟೆ ಇಪ್ಪಡು ಗ್ಯಾಸ್ ಇದು ಒಂದು ತುಲೆ ಚೂರು ಪೊತ್ತುದು ಹಾಕಿನ ಒಂಜಿ ಮೂಜಿ ಕಾಯಿ ಮುಂಚಿ ತುಲೆ ಇಡೀ ಕಾಯಿ ಮುಂಚಿ ಪಾಡ್ಯ ಅವೆನ ಮೂರ್ದು ಪಾಡ್ದುಜಿ ಇಡಿಯೇ ಪಾಡೊಂದುಲ್ಲೆ ಒಂದೇನು ನಮ್ಮ ಚೂರು ಬಾಡವುಗ ಎಣ್ಣೆಡು ಇಂಚನೆ ಚೂರು ಬಾಡವಡು ಅವೆಡು ಬೊಕ್ಕ ಮುಲ್ಪ ನಮ್ಮ ಚೂರು ಮಂಜಲ್ದ ಪುಡಿ ಪಾಡ್ಗ ನಮ್ಮ ಮಂಜಲ್ದ ಪುಡಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪೂರ ನಮ್ಮ ಮೀನನ್ನು ಮೊರೆಂಕದ ದೇವನಗ ಪಾಡ್ದ ಅಂಚದ ಮೂಲಂತೆ ಕಮ್ಮಿ ಪಾಡೋಡು ಚೂರು ಮಂಜಲ್ದ ಪುಡಿ
ಪಾಡ್ದು ಉನ್ನೆಲ್ಲ ನಮ್ಮ ಪೊತ್ಪೊಡು ಅವೆಡು ಬೊಕ್ಕ ನಮ್ಮ ಕಡೆದೀತಿನ ಈ ಮುಂಚಿದ ಪೇಸ್ಟ್ ಎಲ್ಲ ನಿಕ್ಕ ಪಾಡಿಡ್ತಲೆ ಕಡೆದೀತಿನ ಮುಂಚಿಲ ಮಸಾಲೆ ಎಲ್ಲ ಒಂದೇನು ಒಟ್ಟಿಗೂ ಪಾಡ್ದು ಒಂದು 2 ನಿಮಿಷ ಇಂಚನೆ ಪೊತ್ಪೊಡುತ್ತಲೆ ಎಣ್ಣೆದೊಟ್ಟು ಒಂದಿತ್ತೆ ಚೂರು ಎಣ್ಣೆದ ಪಸ ಇತ್ತಿನ ಪೂರ ಈ ಮಸಾಲ ಒಯ್ತೊಂಡುತ್ತಲೆ ಇಂಚ ನಮ್ಮ 2 ನಿಮಿಷ ಶೋಕು ಪೊತ್ಪೊಡು ಇಂಚನೆ ಒಂದು 2 ನಿಮಿಷ ಹಾಕಿನ ನಮ್ಮ ಒಂಜಿ ಟೊಮೆಟೊ ಯಾವು ಒಂಜಿ ಮಲ್ಲ ಟೊಮೆಟೊ ಮೂರ್ದು ಪಾಡೋಡು ನಿಕ್ ಒಂದೆಲ್ಲ ನಮ್ಮ ಶೋಕು ಬೆರೆದು ಬೊಕ್ಕ ಮುಲ್ಪ ಒಂತೆ ಉಪ್ಪು ಪಾಡೋಡು ನಮ್ಮ ಅಲ್ಪಲ ಉಪ್ಪು ಪಾಡ್ದ ಮೀನು ಕಾಯಿ ಪನಗ ನಿಕ್ ಒಂತೆ ಉಪ್ಪು ಪಾಡ್ದು ಮಸಾಲೆಗ್ಲ ಉಪ್ಪು ಬೋಡು ಅಂಚ ಒಂಜಿ ಚಮಚದತ್ತು ಮುಲ್ಪಲ ಉಪ್ಪು ಪಾಡ್ದು ನಮ್ಮ ಇಂಚ ಮಿಕ್ಸ್ ಮಲ್ತದ ಹಾಕಿನ ಒಂಜಿ ಮಲ್ಲ ಲೋಟೆಡು ನೀರಾವು ಆತ ನೀರು ನ್ಯಾನ ಮಿಕ್ಸಿ ತೊರಲ್ತದ ನಿಕ್ ಕೂಟಿಯ ತುಲೆ ಉನ್ನೆಲ್ಲ ಬೆರವಡು ಉನ್ನೆನ್ ಬೆರೆದು ಒಂದು ಶೋಕು ಕೊದಿ ಬತ್ತಿಗಿನ ಮುಚ್ಚಲ ಮುಚ್ಚಿದು ಕೊದ್ದೆರೆ ಬಿಡು ಹಿಡ್ದುಲೆ ಒಂದಂತೆ ಕೊದಿ ಬರಡು ಈತೆ ಒಂದು ಕೊದಿ ಬರೋದುಂಡು ನಮ್ಮ ಮುಚ್ಚಲ ಮುಚ್ಚಿದು ಒಂತೆ ಪೊರ್ತು ಕೊದ್ದೆರೆ ಬಿಡ್ಕ ಗ್ಯಾಸನ್ನು ಮೀಡಿಯಮ್ ದಿಲೆ ಈತೆ ತುಲೆ ಒಂದು ಶೋಕು ಕೊದ್ದಿದ್ದು ಸೈಡ್ ಪೂರ ತುಲೆ ಆಜಿದುಂಡು ಕೊದ್ದಿದ್ದು ಅಂತ ಈತೆ ತುಲೆ ನಮ್ಮ ಇಂಚವರ ಚೌಂಟುಡು ತಿರ್ಗವಡು ಮಸಾಲನ ಒಂಜಿ ಎಡ್ಡೆ ಕಮ್ಮೆನ ಬರೋದುಂಡು ಖಂಡಿತ ನಿಗ್ಲು ಟ್ರೈ ಮಲ್ಪಲೆ ಏರು ಪೂತಾಯಿ ತಿನ್ಪುಜರ ಅಕ್ಲೆಗೆ ಇಂಚ ಮಲ್ತು ಕೊರ್ಲೆ ಖಂಡಿತ ಆಗಲು ತಿನ್ಪೇರು ಇದೊಂಜಿ 2 ಚಮಚದ ಹತ್ತು ಪುಳಿತ ನೀರು ಪಾಡಿ ಅನ್ನೆಟೆ ಜಾಸ್ತಿ ಪಾಡೋಡ್ಚಿ ನಮ್ಮ ಲಿಂಬುಲ ಯೂಸ್ ಮಲ್ದನೆಟೆ ಅಂಚದು ಪುಳಿ ಒಂಜಿ 2 ಚಮಚ ಯಾವು ಅವೆಲ್ಲ ಪಾಡ್ದು ಬೆರವುಗ ಇತ್ತೆ ನಮ್ಮ ಕಾಯಿ ತೀತಿನ ಮೀನನ್ನು ನಿಕ್ಕ ಪಾಡೊಡುತ್ತಲೆ ಮಸಾಲದೊಟ್ಟಿಗೆ ಈ ಮೀನನ್ನು ಪೂರ ನಿಕ್ಕ ಪಾಡ್ದು ನಮ್ಮ ಒಂದೇನು ಮೆಲ್ಲ ಬೆರೆದು ಮೀನನ್ನು ಜಾಸ್ತಿ ಚೌಂಟು ತಿರ್ಗವ್ರೆ ಬಲ್ಲಿ ಬೆರೆದು ಮುಚ್ಚಲ ಮುಚ್ಚಿದು ಒಂಜಿ 5 ನಿಮಿಷ ಕೊದ್ದಿಯವಡು ಒಂದೆಲ್ಲ ತುಲೈತೆ ಮೆಲ್ಲ ಬೆರವಡು ಜಾಸ್ತಿ ಮತ್ತನ್ನ ಮೀನು ಪೊಡಿ ಹಾಪುಡು ಅಂಚ ಈಜಿನ ನಮ್ಮ ಬಾಣಲೆನೆ ಚೂರು ಒಂಜಿ ಕುಂಟುಡು ಇಂಚ ತಿರ್ಗಂಡಲ ಹಾಪುಂಡು ತುಲೆ ಜಾಸ್ತಿ ಚೌಂಟು ಪಂಡ ಮೀನು ಪೊಡಿ ಹಾಪುಂಡು ಇಂಚ ತುಲೆ ಒಂಜಿ ಬಾಣಲೆನೆ ಚೂರು ಇಂಚ ನಮ್ಮ ತಿರ್ಗಂಡಲ ಮೀನು ದಾಲ ಪೊಡಿ ಹಾಪುಜಿ ಈತೆ ಒಂದೇನು ಮುಚ್ಚಲ ಮುಚ್ಚಿದು ಒಂಜಿ 5 ನಿಮಿಷ ನಮ್ಮ ಬುಡ್ಕ ಭಾರಿ ಎಡ್ಡೆ ಒಂಜಿ ಕಮ್ಮೆನ ಬರೋದುಂಡು ಬೂತಾಯಿ ತಿನ್ನಂದಿನಗುಲ್ಲ ಇಂಚ ಮಲ್ತುಕೊಂಡ ಖಂಡಿತ ತಿನ್ಪೇರು ತುಲೆ ಮೀನು ಸುತ್ತ ಎಣ್ಣೆ ಬಿಡ್ತುಂಡು ನಮ್ಮ ತರುಬೂತಾಯ್ದ ಮಸಾಲ ರೆಡಿ ಆ್ಯಂಡ್ ತೂನಗನೆ ತೋಜುಂಡು ಏತ ಶೋಕಾದು ಬೈದನ ತುಲೆ ಅಂಚನೆ ಟೇಸ್ಟ್ಲ ಸೂಪರ್ ಆದಿಪ್ಪುಂಡು ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಂಡ ನಮ್ಮ ತರುಬೂತಾಯ್ದ ಮಸಾಲ ರೆಡಿ ಆ್ಯಂಡ್ ತೂನಗನೆ ಇತ್ತನೆ ತಿನ್ಕ ಬಂದಾಪುಂಡು ಆತ ಶೋಕಾದು ಬೈದನ ಮಸಾಲ ಗಟ್ಟಿಯಾದ ಮೀನಿಗೆ ಪತ್ತದು ಪೋತುಂಡು ಇಂಚನೆ ಆವಡು ಈ ಮಸಾಲ ಮಸ್ತ್ ತೆಲ್ಪ್ ಮಲ್ಪರೆ ಬಲ್ಲಿ ಒಂದು ಉಪ್ಪೆಲ್ಲುಪ್ಪಗಂತೂ ಮಸ್ತ್ ಶೋಕ ಹಾಪುಂಡು ದೋಸೆಗ್ಲ ಎಡ್ಡೆ ಹಾಪುಂಡು ತುಲೆ ನಮ್ಮ ಬೂತಾಯಿನ ಒಂಜಿ ಪ್ಲೇಟಿಗೆ ಪಾಡೋನ್ಗ ತುಲೆ ನಮ್ಮ ತರುಬೂತಾಯ್ದ ಮಸಾಲ ಏತು ಶೋಕಾದು ಬೈದುಂಡು ನಿಕ್ಲೆ ಇಷ್ಟ ಆಂಡಂದೆನ್ವೆ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಧನ್ಯವಾದ.